ನೆಟ್ 3K ಸೇವಿಂಗ್ಸ್ ಎನ್ನ ಗೈಸ್ ಇಂದು ಟೇಬಲ್ ಕನದಿನಿ ಕಿಚನ್ ಟೇಬಲ್ ಈ ಸರ್ತಿದ ಸುಳೋತ ಪೆಲಕಾಯಿ ವಾ ಒಂಜಿ ಸಾಮಾನ್ ಮಾರ ಚಪ್ಪಲ್ ಇನ್ನೊಂದು ಚಪ್ಪಲ್ ಈ ಚಪ್ಪಲ್ ಉಂಟು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ದಾದ ವಿಷಯ ಪಂಡೈನಿ ನಿಖಿಲ್ ಮಾತ ಇಂಚ ಸೇವಿಂಗ್ಸ್ ಮನ್ಪರ್ ದುಡ್ಡು ಮಾತ ಪನ್ಲೆ ನಿಖಿಲ್ ಕಮೆಂಟೆಡ್ ಪನ್ಲೆ ಆಯ್ತು ಬುಕ್ಕ ಯಾನೊಂಚೂರು ಸೇವಿಂಗ್ಸ್ ಮಂತಿತ್ತೆ ಪಂಡ ಬಸ್ಸಲ್ಲಿ ಕೊಟ್ಟು ಸೇವಿಂಗ್ಸ್ ಮಂತಿತ್ತೆ ಐಟಿ ಯಾನೊಂಚು ವಸ್ತು ದೆತೊಂಡು ಪಂದು ಸೇವಿಂಗ್ಸ್ ಮಂದಿನಿ ಇಂಚ ಇಂಕ ಯೂಟ್ಯೂಬ್ದ ದುಡ್ಡು ದೆತೊಂದು ಹೊಲಿ ಆಂಡ ನಮ್ಮ ಐಕಂದೆ ಸೇವಿಂಗ್ಸ್ ಮಂತದ ದೆತೊನ್ನ ಪಂಡ ಅವೇ ಒಂಜಿ ವಸ್ತು ದೆತೊಂಡು ಪಂದು ಸೇವಿಂಗ್ಸ್ ಮಂತ್ ದೀಪ ಅಂಚೆನಿ ಯಾಲ ಮಂತ್ ದೀದಿತ್ತೆ 3K ಆದಿತ್ತಂಡು ನೀಲೆ ತೂಪಲ್ಲ ನೆಟ್ ಉಂಡು ಐಸ್ ಕ್ರೀಮ್ನ ಬಾಕ್ಸ್ ತುಲೆ ನೆಟ್ 3K ಸೇವಿಂಗ್ಸ್ ಏನು ನಮ್ಮ ಸೇವಿಂಗ್ಸ್ ಮಂತ್ ನಮ್ಮ ದಾದಾಂಡಲ್ದೆ ತೊನ್ನ ಪಂಡ ನಮಕ್ಲ ಖುಷಿ ಆಯ್ತಾ. ನಮ್ಮನೆ ಇಂಚ ಗೊತ್ತುಂಡೆ ನಮ್ಮ ಐತೆ ನಿಕ್ಲೆಗಳ ಅನುಭವ ಆದಿಪ್ಪು ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲಾಂಡ ಇತ್ತೆ ಪಾಪ ದಕ್ಕಲಾಂಡ ಅಕುಲ್ಡ ದುಡ್ಡೇ ಪೂಜಿಂದು ಇತ್ತೆ ಮಲ್ಲ ಅಕುಲಾಂಡ ಅಕುಲ ಮಸ್ತ್ ದುಡ್ಡು ಇಪ್ಪುನು ಇತ್ತೆ ಮಿಡಲ್ ಕ್ಲಾಸ್ ದಕ್ಕಲ ಎಂಚ ಪಂಡ ಒರ ಇಪ್ಪುಂಡು ಗೊತ್ತಂಡೆ ಇಜ್ಜಿಂದತ್ತು ಒರ ಐತೆ ಪೇಮೆಂಟ್ ಆನಾಗ ಇಪ್ಪುಂಡು ಕಾಸು ಕೈಟ್ ಮಸ್ತ್ ಆಯ್ದುಕ ಒಂದು ಸಮಯನಾಗ ಎಂಚ ಖಾಲಿ ಆಗ್ಬಿಡು ಇಜ್ಜಿ ಇತ್ತೆ ಬೇಲೆ ಪೋಂದಿತ್ತು ನಕ್ಲೆ ಅನುಭವ ಅದುಪ್ಪು ಅಕ್ಲೆ ಸ್ಯಾಲ್ರಿ ಅನ್ನ ಫುಲ್ ಅಕ್ಲ್ಡೆ ಅಮೌಂಟ್ ಇಪ್ಪುಂಡು ಬೊಕ್ಕ ಇಲ್ಲದ ಮಾತ ಪೂರ ತೂಂದು ಅನಾಗ ಲಾಸ್ಟ್ಗೆ ಅನಾಗ ಅಕ್ಲೆ ಸೇವಿಂಗ್ಸ್ ಬಂದು 1K ಒರಿಯೋ ನನಗೆ ಬಂಗ ಅಂಚೆನೆ ಮಾತೇನ ಲೈಫ್ಲ ಎಂಕ್ಲಲ್ಲಿ ಅಂಚೆನೆ ಎಂಕುಲೋಡ ಇಪ್ಪುಂಡು ಗೊತ್ತಂಡೆ ಕಾಸು ಬರ್ಪುಂಡು ಪೋಪುಂಡು ಅಂಚೆನೆ ಅಂಡ್ ನಮ್ಮನ ಲೈಫ್ ಎಡ್ಡೆ ಇಪ್ಪುಂಡು ಏತೊಂದು ಇತ್ತು ನಮ್ಮ ಖುಷಿ ಟಿಪ್ಪ ಅವೇ ಬೋರ್ಡ್ ಏನದ ಮೇನ್ ಐದು ಬುಕ್ಕ ಕಾಸು ಅಂಚೆನೆ ಬರ್ಪುಂಡು ಪೋಪುಂಡು ಅಂಚೆನೆ ಇದು ಚೇಂಜ್ ಹಾಕೊಂಡು ಏನಾದ್ರು ಬರ್ತಿದ್ದೆ ಬರ್ತಾವೆ ಸೌಂಡ್ ಬರ್ಪುನದ ಐಕ್ ಬುಕ್ಕ ದಾದ ಪಂಡ ಹಾಂ ಅವೇ ಅಮೌಂಟ್ ಇಪ್ಪುಂಡು ಬರ್ಪುಂಡು ಪೋಪುಂಡು ಅಂಚ ಹಾಪುಂಡು ಬುಕ್ಕ ದಾದ ಪಂಡ ಏನಾಡಲ್ಲ ಅಂಚೆನೆ ಸೇಮ್ ನಮ್ಮಡವರ ಪೇಮೆಂಟ್ ಆನಾಗ ಇಪ್ಪುಂಡು ಐದು ಬೊಕ್ಕ ತಿಂಗಳು ಲಾಸ್ಟ್ ಆನಾಗ ಎಂಚ ದೋಪುಂಡು ನಿಚ್ಚ ಐಟ ಒಂಚೂರು ಸೇವಿಂಗ್ಸ್ ಮಾಡ್ಪುನು ನಮ್ಮ ಫ್ಯೂಚರ್ಗೆ ಅಂಡಲ್ಲ ಫ್ಯೂಚರ್ಗೆ ಬಂಡ ನಮಕ್ಕುಂಡದೆ ಸಡನ್ ದಾದಾಂಡದ ಆಂಡ ಬೊಕ್ಕ ಎಲ್ಲ ಫ್ಯಾಮಿಲಿದಕ್ಲು ಇಂಚ ಬೇತಗಳು ನಮಕ್ಕೇನೆ ರಪ್ಚದ ಅಂಚೇನು ಬಸ್ಸಲ್ಲೇ ಕೊಯ್ಯರು ಬೆಂದರ್ಸು ಆಡುವ ಫಸ್ಟ್ ಏನ್ ದೇ ಬೇಗ ಅಂಡ ಗೈಸ್ ಬಸ್ಸಲ್ಲಿ ಕೊಯ್ದಿತ್ತೇರು ನೆನ್ನೆ 3 ಬಸ್ಸಲ್ಲಿ ಖರ್ಚು ಮನ್ಪೋಡು ಪೆರಂಗಾಯಿ ಸುಮಾರು ಉಂಟು ಈ ಪೆರಂಗಾಯ್ದ ಮರ ಏತು ಜನಕ್ಕೊಂಜಿ ಬಂಜಿ ಜಿಂಜಾದನ್ನು ಗೊತ್ತುಂಡೆ ಮಸ್ತ್ ಜನಕ್ಕೆ ಒಂದು ಬೋತೇರು ನೆಟ್ಟು ಪೆರಂಗಾಯಿ ಗೈಸ್ ಇಂದು ಟೇಬಲ್ ಕನದಿನಿ ಕಿಚನ್ ಟೇಬಲ್ ಅಂಡ ಈ ಗ್ಯಾಸ್ ಮಾತು ದಿಯಾರೆ ಅಂಡ ನನ್ನ ಸೆಟ್ ಮಂತ್ ದಿಯೋಳತೆ ಒಟ್ಟಾರೆ ದೀತಿನಿತ್ತೆ ಪುರಂಡು ಕೊನತಿನಾತೆ ಅಂಚ ಅದಾದ ಪಂಡ ನಂಜು ಬೋರ್ಡಿತ್ತು ಅಂದ ಪಂಡ ಹಿಂಗೆ ಬೆಂಚ್ ಹಿಡ್ದು ಒಂದು ಇತ್ತಿನತ ಬೆಂಚ್ ಅವಳು ಉಂಡು ಅಂಚ ನೆಕ್ ನನ್ನ ಪೈಂಟ್ಲ ಕೊರಡು ಬೊಕ್ಕದಾದ ಪಂಡ ಒಂಚೂರು ಎತ್ತರ ಅಂಡು ನೀನು ಸಾರಿ ಮನ್ಪವಡುಂದುಲ್ಲ ಅಂಡ ಚೂರು ಕಟ್ ಮಂತದ ವೆಲ್ಡತ್ತ ಗೊತ್ತಿಜ್ಜಿ ದಾದಾಪನ ಪಂದು ಕೇನೋಡಾತಿ ಚೂರು ಎತ್ತರ ಅಂಡು ಮಸ್ತಂದತ್ತು ಚೂರು ಎತ್ತರ ಅಂಡು ಚೂರು ಬಂಗ ಹಾಪುಂಡು ಐಕೋಸ್ಕರ ಮಾತು ಇಟ್ಟಿತ್ತು ನೀನು ಕಲೆ ಮನ್ಪುನಾನೆ ಅದು ಕಡಬಡಿ ಇತ್ತು ನಂದು ನಿಮ್ಮದು ಹೋಗುಚ್ಚಿ ಅಂಚ ಬೊಕ್ಕ ನೆಕ್ಕೊಂಡತಿ 4,000 ಆಂಡ್ ಅವೇ 3K ಏನು ಸೇವಿಂಗ್ಸ್ ಮಂತಿತ್ತ ಐಟ್ ಬೊಕ್ಕೊಂತೆ ಅಪ್ಪ ಪಾಡೀರು ಬೊಕ್ಕದಾದ ಪಂಡ ಇಲ್ಲ ಚೂರು ಪೈಂಟ್ಲ ಕೊರ್ರುಂಡು ಬಾಕಿ ಉಂಡು ಟೈಮ್ ಇಜ್ಜಂತೆ ಬಾಕಿ ಒರಿದು ಹೋತುಂಡು ನನ್ನ ಪೈಂಟ್ಲ ಮುಗಿದುಂಡು ಅಂಚ ಪೈಂಟ್ಲ ಕನವಡು ಪೊಯ್ಸತಿ ಯಾನ ಅಪ್ಪಲ್ಲ ಶೇರ್ ಮಂತದ ಕನತಿತ್ತ ಪಂಡ ಅಪ್ಪಂತೆ ಪಾಡ್ದು ಯಾನಂತೆ ಕಾಸು ಪಾಡ್ದು ಕನತಿತ್ತ ಐಡ್ದು ಬೊಕ್ಕ ಈ ಸಲ ತೋಡಿ ಇಂಕೆ ಕನವಡುಂಡು ತುಕದಾದಪ್ಪನ ಬಂದು ಐಡ್ದು ಬೊಕ್ಕ ಚೂರು ಚೇಂಜಸ್ ಮನ್ಪೇರು ಉಂಡು ಅಲ್ಪ ಈ ಸರ್ತಿದ ಸುಳೋತ ಪೆಲಕಾಯಿ ನೆತ್ತ ದೋಸೆ ಮಾಡ್ಬೋದು ಗೈಸ್. ಗುಡ್ ಮಾರ್ನಿಂಗ್. ಕೋಡೆ ಪೆಲಕಾಯಿದ ಅಡ್ಡಿಗೋಸ್ಕರ ಕಡಿದಿದ್ದೆ ಅಂಚ ಇನ್ನು ಕಾಂಡ ಮೈ ತೊಂದಿಲ್ಲ. ಫಸ್ಟ್ದ ಪೆಲಕಾಯಿದ ಅಡ್ಡಿ ಬೆಲೆ ಫಸ್ಟ್ ಅಡ್ಡಿ ಮನೆ ಚೂರ್ಲ ಬಿಟ್ಟ
ದೋಸೆ ಎಷ್ಟು ಚಾಪಾರ ಉಂಡಿಲ್ಲ ಜನಂದೇನು ಬತ್ತಿಜಾಲು ನಾವು ಆರು ತಿಕ್ಕಿ ಜೇರಂಡ ಬಲ್ಪುಗು ಬಲ್ಪುಗ ಆರು ಲೇಟ್ ಆಪ್ನ ಏನು ಮಾಡ್ತೆ ಅಪ್ಪನು ಅಜ್ಜಿ ಗೊತ್ತಲ್ಲ ಬುದ್ಧಿ ಹೋಗ್ತೀನಿ ಬನ್ನಿ ಬನ್ನಿ ಎಷ್ಟು ಜನ ಕುಳಿತಲೆ ಕತ್ತಲೆ 8 ಗಂಟೆ ಲಕ್ಕ ಮುಜಿ ಇತ ಇಂಗ್ಲೀಷ್ ಆಂಡ ಓದುದು ಮರ ಮಾತ್ರ ಇಂತ ಬುಕ್ ಒಂದು ಕೊರಿಗೆ ಪೇಪರ್ ಕೊರಿಗೆ ಅದು ಬರ್ಪೆ ಇಂಗ್ಲೀಷ್ ದಾಂಡ್ ಇಷ್ಟ ಇರ್ತದ ಇಂಗ್ಲೀಷ್ ನಿಕ್ಕಿಷ್ಟೇ ಜದ ಇಂಗ್ಲೀಷ್ ಎಂಚ ಈ ಸಾರಿ ಇಂಗ್ಲೀಷ್ ಡೈಯೋ ತೆಕ್ಕೊಡಿ ಮುಪ್ಪತ್ತೈದು ಫಸ್ಟು 50 ರೂಪಾಯಿದು ಸಾಬೂನು ಅದಕ್ಕೆ 35 ರೂಪಾಯಿದು ಸಾಬೂನಿಗೆ 50 ರೂಪಾಯಿ ಕೊಡ್ತಂತ ಮಾರಲ್ಲ ಪಾಸ್ ಮಾಡ್ತೀನಿ ಇಲ್ಲ 80 ಅದ 24 ನೆನಪಿರೈಕ್ ಈ ಉಂಡನೆಲ್ಲ ಲಿಜ್ಜದ ವಾ ಒಂಜಿ ಸಾಮಾನು ಮಾರ ಉಂಟು ಯಾನ್ ಗಟ್ಟಿ ಉಂಟೆ ಆಮೇಲೆ ಉಂಟು ಜಾಲಿ ಗೊತ್ತುಂಡಿ ಬಜೆಟ್ ಉಂಟು ಅಂತ ಎಕ್ಸಾಮ್ಲ ಹೋಗ್ತಾರೆ ಎಕ್ಸಾಮ್ ರೋಸ್ ಮಂತ್ರ ಹಾಪುಜ ಬಂದು ಗಟ್ಟಿ ಹಾಕು ಬಸ್ಸಿನ ಒನಸ ಹಾಪುಜಿ ಬೇಕು ಬಾಕಿ ಹಾಕು ನಿಗ್ಲೇ ಕೋರಿಯದು ಉಂಟು ಜನ ಗೋರಿ ಮುಗಿದು ಗೋಡೆ ಗೋರಿ ಎಂಬ ನಿಗ್ಲ ಕೊಂದರೆ ದೇಲ್ದಾಕಿದ್ದು ಮೂದಿನ ಕಂಟಿನ್ಯೂ ಕೋರಿ ಬೇರೆ ಹಾಕಿಲ್ಲ ಕರಿ ಪೌಡತ್ಯ ಏನಪ್ಪ ಕೋಡಿ ಇಲ್ಲ ಬರುಡು ಅಂತಿದ್ದೀರಿ ಕೋತಿ ನಾನು ನೀನು ಬರ ವಿಯಪ್ಪ ಬರ್ಬೋದು ಅಯ್ಯಾನಿ ಬಲ್ಲದು ಇಲ್ಲೋಕೆ ದುಮ್ನಣ್ಯ ಅವಳು ಅನಿಸ್ತದೆ ಹೊರ್ತು ಬೇಡ ಅದೇ ಹೆಂಗೆ ಕೊಡ್ತೀಯ ಮುತ್ತ ಅನ್ಕೊಡ್ದು दादा पोड़ पुरसे ताप जाती ಅಪ್ಪೆಲ್ಲ ತಾಳೆ ಈಗ ಹಚ್ಚಿದೆ ಮಲ್ಲೆ ಅಪ್ಪೆಲ್ಲ ತಾರ್ಪತ್ತೆ ಗಾಡಿ ಇತ್ತು ರಿಕ್ಷಾ ಆಡ್ನ ತಂಚಿಡ್ದು ಐಟು ಕಡ ಸ್ಕೂಟಿ ಬೇಗ ಎಷ್ಟು ಜನ ಎಕ್ಸಾಮ್ ಪಾಲೆ ಪೇರ್ ಕೊಡ್ದು ಬತ್ತೆ ದಾದ ಪಂಡ ಬಾತದು ಏನೇನೋ ಹಚ್ಚಿದಂಡು ಲೈ ಹೇಳ್ಬೇಕು ಅವು ಅಡ್ಡೆ ಬರೋ ಮಂತ್ ಇರ್ತದ ಹಿಂಗೆ ಕ್ಲೀನ್ ಮಂತೆ ಅಂಚ ಜನ ನಿಲ್ಲಕ್ಕೆಲ್ಲ ಬತ್ತೇನೆ ದಾದಾಂಡಲ್ಲ ಗಿಫ್ಟ್ ಕೊರೋಡೊಂದು ಎನ್ನದೆ ಅಂಡ ದಾದ ಕೊರ್ಪೊಂದು ಐಡಿಯಾ ನೀಚಿಗೋಯ್ತಾನೆ ಹಿಂಗೆ ಪ್ಲೀಸ್ ಕಮೆಂಟ್ ಮಂತ್ಲೆ ದಾದ ಪಂಡ ಅಕ್ಲೆಲ್ಲ ಮಾತ ವಸ್ತು ಹೆಚ್ಚಾದು ಉಂಡು ಇಂಕ್ಲೆ ಕತ್ತು ಅಕ್ಲೆಲ್ಲ ತುಂಬುದೆ ಮಾತ ವಸ್ತುಲು ಉಂಡು ಪಂಡ ಮಸ್ತ್ ಪಾತ್ರೆ ನೀನು ಅಟ್ರುಂಡು ಅದು ಬೊಕ್ಕ ಮಾತಲ್ಲುಂಡು ಬೊಕ್ಕ ಅಕ್ಲ ಫ್ಯಾಮಿಲಿಲ ಮಲ್ಲ ಮಸ್ತ್ ಗಿಫ್ಟ್ ಕೊರ್ವೇರಿಂದ ಹಾಕೊಂಡು ಬೊಕ್ಕ ಶೇರ್ ಮಂತ್ ಕೊರ್ಪೇರದ ಅಂಚೆ ಯಾನ್ ದಾದ ಕೊರಡು ಎಂಕ್ ಗೊತ್ತೇ ಆವೊಂದಿಜ್ಜಿ ಎಂಕ್ ಐಡಿಯಾ ನಿಜ್ಜಿ ದಾದ ಕೊರಡು ಮಂದು ಅಂಚ ಪ್ಲೀಸ್ ಇಂಕೊಂಚ ಕಮೆಂಟ್ ಮಾಡ್ಲಿ ದಾದ ಕೊರೊಲ್ಲಿ ಪಂದು ಇಜಿ ನಂಗೆ ಇನ್ಸ್ಟಾಟ್ಲ ಮೆಸೇಜ್ ಮಾಡ್ಲಿ ಇಂಕ್ಲ ಗೊತ್ತಾಗ್ಲತ್ತ ನಮ್ಮಲ್ಲ ಮಂಡೆ ಚೂರು ಕುಂಬುಂದತ್ತು ಅಕ್ಲೆಲ್ಲ ಮಾತ ವಸ್ತು ಉಂಡು ಮಿಕ್ಸಿ ಉಂಡು ಗ್ರೈಂಡರ್ ಉಂಡು ಐದು ಬುಕ್ ಗ್ರೈಂಡರ್ಲ ಪೋಸತ್ತಿಗೆ ಐದು ಬುಕ್ಕ ಇನ್ವರ್ಟರ್ ಉಂಡು ಮಾತ ಉಂಡು ಅಂಚ ಗೊತ್ತಿಚ್ಚಿ ದಾದ ಕೊರಡು ನಿಂಗೆ ಗೊತ್ತಾಗಿಚ್ಚಿ ಇಲ್ಲಿ ಕುಚ್ಚಲ್ ಮುಚ್ಚಿ ಇದ ಕುಂಟರ್ದೇರು ಒಂಜಿ ಉಂಡು ಕೋಡೆದ ಮತ್ತು ಡ್ರೆಸ್ ಒಂದು ಪಾತ್ರೆ ದೆಕ್ಕೆರಲ್ಲ ಉಂಡು ಮುಖದಾದ ಮಂಡೆ ಹಂಗೆ ಕೋಡೆನ್ನ ಚಪ್ಪಲ್ನ ಪೂರ ದೆಕ್ಕದು ಪಾಡ್ದಿದೆ ಕುಲೆ ನೋಡಿ ಇದು ಚಪ್ಪಲ್ ಉಂಡು ಅದು ನೀನು ಮಲ್ಲ ಹಾಕ್ಕೊಂಡು ಅಂಚಂಡು ಏಪನ ಒಂಜರ ವರ್ಷ ದುಂಬುದ ಚಪ್ಪಲ್ ನೆನ್ನಿತ್ಯಾನು ಹಾಡವ್ರ ಮಲ್ಲ ಒಂಜಿ ಚಪ್ಪಲ್ ದುಂಬುದಾನೆ ಪೂರನ್ ಮಾತ್ರ ಇನ್ನೊಂದು ಚಪ್ಪಲ್ ಇನ್ನೊಂದು ಚಪ್ಪಲ್ ಈ ಚಪ್ಪಲ್ ಉಂಡು ಅವು ಕೊಟ್ಟೆ ಅಡಗಿ ಒಂದು ಇತ್ತು ನಾವು ಫುಲ್ ಧೂಳು ಮಾತ್ರ ಕುಲ್ಲು ಗಲೀಜಾಗಿತ್ತು ಅದಕ್ಕೋಸ್ಕರ ಒಂದು ಚಪ್ಪಲ್ ತೂತಾರೆ ಬೊಕೊಂಜಿ ಶೂ ಆತಿ ಬೊಕೊಂಜಿ ಡೈಲಿ ವೇರ್ದ ಉಂಟು ಅತ್ತೆ ನಾನು ಪೂರ ದೆಕ್ಕದು ಪಾಡ್ದಿ ನಾನು ಅಮ್ಮ ಬರಡಾ